ಸಂಸ್ಕಾರ ದಾದ ಗೊತ್ತುಂಡೆ ಯಾನ ಆ ವ್ಲಾಗ್ ದೊಟ್ಟು ಈಗೇನೆ ಕಂಟಿನ್ಯೂ ಅಂತ ಪೋಯಂಡ ಒಂದು ವ್ಲಾಗ್ ಲೆಂತ್ ಆಪ್ನತಿ. ಸೊ ಐಕ್ ಬೋಡಾದ್ ಯಾನ್ ಬೀಚ್ ದ ವ್ಲಾಗ್ ಸಪ್ರೇಟ್ ಮಲ್ತೊಂದುಲ್ಲೆ. ಈ ನಮ್ಮೇರುಂಡತಿ ಅರೆನೊಂಜಿ ಸೋಮೇಶ್ವರ ಬೀಚ್ ಲೆತೊಂಪೋಲೆ ಪನ್ನಿ. ಇತ್ತಿನ ಬೀಚ್ ಪೂರ ಇತ್ತಿನ ಬೀಚ್ ಅತ್ ಇತ್ತಿನ ಛೇ ಈ ಪೊಂಜೊಕುಲು ಚಟಿ ಬಡೋದು ಇರ್ದೆ ಹೀರೋಯಿನ್ ಏನ್ ಅಮ್ಮೇರುಂಜಿ ಚಿನಿ ಕೊರ್ಪೆನಿಕ್ಲೆ ಬೋಡಿತನ ಕೊನ್ಲೇರೇನು ಯಾರು ತೊಕ್ಕೊಟ್ಟತ್ತು ಕೈತಲ್ ಕೈತಲ್ ಉಳ್ಳಾಲ ಮುತ್ತಳೆ ತುಂಬೋಯರು. ಇಂದು ರೋಡತ್ತು ಅವು ರೋಡತ್ತು ಅವು ರೋಡತ್ತು ಪಂದು ಮೂಜಿನ ರೋಡು ಉಳ್ಳಾಲು ಸೋಮೇಶ್ವರ ಬೀಚ್ದ ಕೈತಲ್ ಯಾಲ್ನೆ ತುಂಬ ತಿನಿತ್ತೆ ಎಂ ಪನೊಂದುಲ್ಲೆ ಪಪ್ಪ ಅಂದು ಹತ್ತು ರೋಡು ಪಪ್ಪ ಅಂದು ಹತ್ತು ರೋಡು ಒಂದು ಇಂದು ಅತ್ತಿಯ ಎಂಕ ಗೊತ್ತುಂಡಿಯ ಅಂದ್ರೆ ಅಮ್ಮೇರೆ ಇಂದು ಇತ್ತೆ ರೋಡು ತುಯ್ಯಾರ ಇರು ಅಲೆ ಏರಗಿ ಏರಗಿ. ಅಯ್ಯೋ ದೇವರೇ ಏನ ಅಮ್ಮೇರು ಪೋನಾಗ ಪನೊಂದು ಪೋಯರು ಸೋಮೇಶ್ವರಡು ಪಿಂಡ ಬುಂಡ ಕ್ಲೀನ್ ದಾದನ ಪನೊಂದು ಪೋಯರು. I don't know ಪುರ ಆಂಡೊಂಡತ್ತೆ ದಾದನ ಮಲ್ಲೆಜ್ಜಿ ಮಮ್ಮಿ ಪನ್ನಗ ಪೂರ ಪನೋಡು ನಮ್ಮ ಪೂರ ಹೈಡ್ ಮಂತ್ ದಿದ್ದು ಪಾತೆರೆ ಬಲ್ಲಿ ಗೊತ್ತಂಡೆ ಪಾಪ ಅಂಚಿದಿಲ್ಲ ಪಪ್ಪ ಅವಲ್ ದಿಯೋಲಿ ಅವಲ್ ದಿಯೋಲಿ. ಹಾ ಓಲ ನಮ್ಮ ಹೈಡ್ ಮಲ್ಪೆರೆ ಪಲ್ಲಿ ನಮ್ಮ ನ್ಯಾಚುರಲ್ ದುಪ್ಪೊಡು ಮಮ್ಮಿ ಹೈಡ್ ಮಂತ್ ಹೈಡ್ ಮಂತ್ ಪಾತೆರೆ ಬಲ್ಲಿ ಗೊತ್ತಾಂಡತೆ ಅಂಚಾದ ಮೇರುಂಡತೆ ಒಂಚಿ ಪೋತಿನ ಗೊತ್ತನೆ ಸೋಮೇಶ್ವರದಲ್ಪ ಅಲ್ಪ ಕಲಶ ತಿಕ್ಕೊಂಡು ಗೊತ್ತುಂಡೆ ದೇವಸ್ಥಾನ ಬರ್ಪುನ ರೂಟು ಆ ರೂಟು ದೂಲ ಬೈದೋಡು ಮೇರುಂಡತೆ ಅಂಚಿ ರೂಟ್ ಹತ್ತು ಪಂದ್ ಸಾರ್ತಲೆ ತಂದು ಪೋತೀನಿ ಉದ್ದೋಗು ಯಾನ್ ಇನಿ ಯಾನು ಸತ್ಯ ಪನ್ಪ ಬೀಚ್ದ ವ್ಲಾಗ್ ಮಲ್ಪುನ ಅತ್ತವೆ ಯಾನು ಅಡೇನೆ ಬುಡ್ಕಂದಿತ್ತೆ ಸ್ಟಾಪ್ ಮಲ್ಪ ಗಾಡಿಗೆ ಏನ್ ಮಲ್ಪುನು ಬಟ್ ಎನ್ನ ಅಮ್ಮೇರ್ನ ಒಂಚೂರು ಕಿತಾಪತಿ ಉಂಡತೆ ಯಾರು ಮಲ್ತಿನ ಕಿತಾಪತಿ ಒಂಚೂರು ಕೋಪಗಂದ್ ಮಲ್ತಿನ್ ಈ ಟ್ಯಾಂಪನ ಕರೆಕ್ಟೇ ತಿಳಿಪೇಡ್ತುಲೆ ನೇ ಇರಗ್ ರೋಡ್ ಗೊತ್ತಿಜ್ಜಾರ ಸತ್ಯ ಬಲ್ಲೆ ಇಂದೇ ಓಯ್ ಇರಗ್ ರೋಡ್ ಗೊತ್ತಿತ್ತನೆ ಇರಗ್ ಇಂದು ರೋಡು ದೇವಸ್ ಆಟಲ ಓತುನು ಜರ ರೋಡ್ ಗೊತ್ತಿಜ್ಜಾಂಡು ಈ ಭುವಿನ ಜಂಬರಡ್ಲ ಈ ಅಲ್ಲ ಅಜ್ಜರ್ನ ಬೇರಡ್ಲ ಇಡೀ ಸೋಮೇಶ್ವರ ಉಳ್ಳಾಲ ಅನ್ಸುತ್ತೆ ಎಂಕಿತ್ತೆ ಎಲ್ಲ ಎನ್ನ ಕೊಲಿಗುಲ್ಲಲ್ಲ ಅಲ್ಲಿ ಇಲ್ಲಿ ಸೋಮೇಶ್ವರ ಅಲ್ಡ ಪೋದು ಬಾ ನೋಡಿ ಇಕ್ಲೆ ಸೋಮೇಶ್ವರ ಫುಲ್ ಸುತ್ತಿಯ ನಾನು. ಸೊ ಅಂಚ ಲಾಸ್ಟ್ ಫೈನಲಿ ನಮ್ಮ ಸೋಮೇಶ್ವರ ಬೀಚಿಗೆ ಬತ್ತಾ ಡಿಸ್ಕಸ್ ಮಲ್ಪೆರ ಮಸ್ತ್ ಮಲ್ತಾ ಅಲ್ಪ ಮುಲ್ಪ ಮುಲ್ಪ ಅಲ್ಪ ಪೂರ ಬಟ್ ಬತ್ತೇ ತೀನಿ ಮಾತ್ರ ಸೋಮೇಶ್ವರ ಬೀಚಿಗೆ ಅಂತ ತೋರ್ಪವೆ ನಿಕ್ಲೆಗೆ. ಸೋಮೇಶ್ವರ ಬೀಚ್ ಆಲ್ರೆಡಿ ಮಾತೆಲ್ಲ ಬೈದೇರು ಸೋಮೇಶ್ವರ ಬೀಚಿಗೆ ಏನು ಇನ್ನೇನು ತೋರ್ಪವನತೆ. ಸೊ ಆಂಡಲ ಮೇಡಮ್ ಜೊತೊಂದುಲ್ಲೆ ರಿಂಕ್ಲ ಜಪ್ಪಲೆ ಮ್ಯಾಮ್ ಮೇರೆಗ್ ಭುವಿ ಹ್ಯಾಪಿ ಈ ಚಪ್ಪಲ್ ಪಾಡೊಂದು ಮೋಲ್ ಬೀಚಿಗೆ ಬೈದಲತ. ಅಲ್ಪ ಮಿತ್ತು ಮಿತ್ತು ತೋಜುನತೆ ಮಿತ್ತು ಟೆಂಪಲ್ ಗಂಗಾ ತೀರ್ಥ ಅಂದು ಬೀಚ್ ಚಪ್ಪಲ್ ಪಾಡೊಂದು ಪೋಚು ಮಗಂಚಿ ಗೈಸ್. ಗಂಗಾ ತೀರ್ಥ ಸೋಮೇಶ್ವರ ದೇವಸ್ಥಾನದ ಬಾಬಾ ಇಡೆ ಬಲ್ಲೆ ಮುಲ್ಪ ಓದುಲೆ ಅಪ್ಪಗಿರೆ ಗೊತ್ತಾಪುಂಡು ಅವೇ ಮೂಲು ಓದುಲೆ ಇನ್ಸ್ಟ್ರಕ್ಷನ್ ಪೂರ ಉಂಡು ಓದುಲೆ. ಇಂಕಲ್ನ ಭುವಿ ಅಂತೂ ಫುಲ್ ಕುಸಿಟುಲ್ಲಲ್. ಒಲೆಂತುಲೆ ಕಪ್ಪೆಲಾಗಿಲ್ಲ ಕಲಾಗುವಲ್ ಅತಯ್ಯ ನೀರುಂಡು ಗೈಸ್ ಮಸ್ತ್ ఉంది ಮಿತ್ತ ಮುಟ್ಟ ಉಂಡು ನೀರು ಪಾತೆ ವಾವ್ ಅಲ್ಲ ಇಂಕ್ಲ ಕಿನ್ನಿ ಲಕ್ಕಿನಿ ಕಿವಿ ಪೊಪ್ಪಲೆ ತೊಂಬರ್ರ ಬೈದೇರು ಪೊಪ್ಪ ಪೊಡಿಗೆ ಒಂದನ್ನು ಎನ್ನ ಬಂಗಾರಮ್ಮನ ಮೋನಿನ್ ತುಲೆ ಅವರ ಅಂದೆ ಇಡಲ್ಲ ಇಡಲ್ಲ ಮೊಲೆ ಬಂದಿ ದಾದೆಪ್ಪ ಹಾಂ ಮೂಲೆ ಅಂತುಗ ನೀರು ಬರ್ಪುಂಡತೇನೆ ಅದೇ ಅವಳು ಪಾದನ ಅಲ್ಪ ಪಾದೆಗೆ ಹಾಕುಂಡತೆ ನೀರು ಇಂಕ್ಲ ಕಿನ್ನಿಗೂ ಖುಷಿ ಆಯ್ತುಲೆ ಕಿನ್ನಿ ದಾದೆ ಬಂಗಾರವು ಎನ್ನ ಬೀಚಿದ ಸೌಂಡುಗೆ ಎನ್ನ ವಾಯ್ಸ್ ನಿಕ್ಲೆ ಬರ್ಪುಂಡೆ ಜಗು ಬರ್ಪು ಜಾಗ ಮೇಬಿ ಜಸ್ಟ್ ನೀರು ಚಪ್ಪಲ್ ದೀದ್ ಯಾನು ಚಪ್ಪು ನೀರು ನೀರು ತೂನಾಗ ನೀರು ನೀರು ತೂನಾಗ ಆಪುಜಿ ಆಸೆ ಆಪು ಎನ್ನ ಚಪ್ಪಲ್ ಅಂತ ಹೀಲ್ಡ್ ಉಂಡು. ಸೊ ಎಂಕ್ ಪಾರ್ದು ಪೋಯ್ ನಡಪರ ಆಪುಜಿ ಐಕ್ ಬೋಡಾದು ನಮ್ಮ ಚಪ್ಪಲ್ ದೆತ್ತದು ನಡತೋಂದು ಪೋಂದುಲ್ಲ ಮೆರೆಂತುಲೆಗೆ ಪಾಪ. ದಾಲ ಬಲ್ಲಿ ಪೊನ್ನಾಗ ಇಷ್ಟೇ ಜನ ಪೊನ್ನಾಗ ಬೀಚ್ ಅದಯ. ಅಲ್ಲ ಮಗಲ್ನ ñಕ್ಕ ñಕ್ಕ ಈಗ. ಅಜ್ಜಿಲ ರಡ್ಡು ಪುಲ್ಲಿನ ಪುಲ್ಲ. Yes. These are not coming to here. ಮೆರಂತುಲೆಗೆ ಏನ ಮೆರಂತುಲೆ? ಒಂಜಿ ಜಾಲಿ ತುಲೆ. ಅಜ್ಜೆರೆಗ್ ಪುಲ್ಲಿನ ಪೋಡಿಗೆ. ಪೋಲೆ ಮಮ್ಮಿ, ಮೇರ್ ಜತೊಂದಿಜ್ಜೆ. ಎಂಕುಲು ಬೀಚ್ಗೆ ಜಪ್ಪ ಪಂಡಲಂದೆ. ಮೇರ್ಲಾ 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 ಎಂಗ್ಲಿನ್ ಜಪ್ಪೆರ ಬುಡೊಂದಿಜ್ಜೇರ್. What this girl? ದಾದ ಮನ್ಪುನು ಭುವಿ? We cannot do something. ಭುವಿಗೆ ಪಾಪ ಬೇಜಾರ ಒಂದುಂಡ ಅತ್ತಯ್ಯ. Yes. ಜಪ್ಪೆರ ಆಪುಜ ಅಲ್ಲ. ಮೆರೆಂತುಲೆ ಮೆರೆಂತುಲೆ ಒಟ್ಟಿ ಪೋಯೇರು. ಮೆರೆಂತುಲೆ ಮೆರೆಂತುಲೆ ಮಲ್ಲ ಪುಕ್ಕೆಲು. ಬೀಚ್ ಬತ್ತು ಒತ್ತಿ ಕುಲೋಂದೆ. ದಾಯ ಪಂಡ ಅಲ್ಪ ತೋಜುವೆರೆ ಮೂಲು ಮಮ್ಮಿ ಅಕ್ಕ ಕಿನ್ನಿ ಉಲ್ಲೇರು. ಬೊಕ ತಿತ್ತು ಹೂವಿನಕ್ಲು ಪೋತೇರು. ನೀರಿಗೆಂತು ಜಪ್ಪರ ಬುಟ್ಬಿಡಿ. ಬೊಕ ದಾದ ಮನ್ಪುನ? ಕುಕ್ಕಡೆ ಕುಲೋಂದಿ ಟೈಮ್ ಪಾಸ್ ಮನ್ಪುನು ಕುಲೋಂದು. ಅದು ಭೂಮಿ ಒಂಚೂರು, ಭೂಮಿ ಒಂಚೂರು ಅಂಚಿಂಚಿ ಪೋಂದು. ಫ್ರೆಂಡ್ಸ್ ಬರೋಡಪ್ಪ, ಜಾಲಿ ಅಪ್ಪು. ಫ್ರೆಂಡ್ಸ್ನ ಕೂಡ ಜಪ್ಪೋಲಿ, ನೀರು ಪೂರ ಜಪ್ಪೋಲಿ. ಅಡ ಸೆರೆ ಮುಲ್ಪ ಮಿತ್ತೆ ಉಂಡಿ ಮಸ್ತ್ ಮಿತ್ತುಂಡು. ಅಂಚಾದ ಬುಪ್ಪುಜೇರು. ಅವಲೋರಿ ಆಣ್ ಕುಲೋಂದೆ ಅಲ್ಪ ಪಾದೆದ ಮಿತ್ತಲ ಪೂರ ಕುಲೋಂದೆರ್. ಅಂಚಿ ಪೋತೊಲಿತ್ತೆ ಮೊಕುಲು ಪೋದು ಅವ್ಲು ಪೋದು ಉದ್ದು ಒಂದಿರುಂದು ತೋಜುಂಡೆ. ಅಲ್ಪ ಪೋಂದುಲ್ಲೆರ್. ನೀರು ಅಲ್ಪನೆ ತೋಜುಂಡು, ಅಲ್ಪನೆ ತಿರ್ತ್‌ಡೆ ಉಂಡು ನೀರು. ಯಾನ್ ಮೂಲು ಕುತ್ತ ಕುಲೊಂದಾದ ಮಲ್ಪು ಅಡೇನೆ ಪೋಯಿ ಯಪ್ಪ. ಕಾಡೆ ಕುಲೋಂದು ಟೈಮ್ ಅಲ್ಪ ಕುಲೋಂದು ಕಣ್ಣು ಕೂರ್ ನೀರ್ದು. ಯಾನ್ ಅಡೇನೆ ಪೋಪೆ. ಎನ್ನ ಮಗಲ್ ದಾದನ ಬರೆಯೊಂದುಲ್ಲ ತೂಪವೆನಿಕ್ಲೆ. ದಾದ ಬರೀನಮ್ಮ? ರಾಮ ಅಂದ್ ಬರೆಯಲ್ಲ ದಾಯಿಗ್ಯಾ? Ram Ram Ram. ಕೊನಪುಣಿಗೆ ಅಂದಲೆ ನೀರ್ ಕೊನೋಂಡು. ಯಪ್ಪಾ, ಒಯ್ಪುಂಡು ಒಯ್ಪುಂಡು. ರಾಮ ಬರೆಯತೆ. ಐಕು ಪೋಪೊಡು ಪಿರೋಡು ನೀರು ಬೈದಿಂಗೆ ಅಂಚತ್ತ. ಮುಲ್ಪೊಂಜಿ ಪಾದೆ ಉಂಡು, ಇದೆ ತೋಜುಂಡೆ. ಮುಲ್ಪೊಂಜಿ ಪಾದೆ ಉಂಡು. ಈ ಪಾದೆ ಹಿಡ್ದು ಇಂಚಿಡ್ದೆ ಬತ್ತಿನವು ಅತೆ. Chant. ಮೇರೊಂಜಿ ಮೇರೊಂಜಿ ಪುಕ್ಕೆಲು ಬಂಡ. Oh, ಲಗನೆತ್ತಾನೆ. ಪುಕ್ಕೆಲು ಬಂಡ ಗಾಯ್. ಅವು ಇಂಚಿಡ್ದು ಬರ್ಪುನುಂದೆ. ಮುಲ್ಪ ಪಾದೆ ತೋಜುಂಡತೆ. ಆ ಪಾದೆಗೆ ಹಾಕದು ಇಂಚಿಡ್ದೆ ಬರ್ಪುನು ನೀರು. ಲಗನೆತ್ತಾನೆ. ಮೊಲೆಂತುಲೆ ಮೊಲೆಂತುಲೆ. ವಾರಿ ಖುಷಿಟುಲ್ಲ ಪೊಣ್ಣು ಎಂತಯ ಕುಡಲ ಬರೆಯೊಂದಿಲ್ಲ ಅಲ್ಲಿ. ದೇವರೇ, ಪೊಣ್ಣನ ಅವಸ್ಥೆನೆ ಇಂದೆ ಬರೆಯೊಂದುಲ್ಲ. ತೂಕ ಕುಡೋರ ಟೆಸ್ಟ್ ಮಲ್ಪುಗ ಪೋಪುಂಡ ತೂಕ. ಕುಡೋರ ಟೆಸ್ಟ್ ಮಲ್ಪುಗ ಪೋಪುಂಡ ತೂಕ. This is a ನೀರ್. ಇಜ್ಜಿ ಇಂದ ಇಡ ಮುಟ ಬತ್ತುಂಡು ಮುಲ್ಪೊಂಜಿ ಪಾದೆ ಉಂಡತೆ ಸೊ ಅವು ಹಾಕದು ಪಿರ ಬತ್ತುಂಡು ಇಡೆ ಮುಟ್ಟ ಬತ್ತುಂಡು ಬಟ್ ನೋ ಇಡ ಬೈಚ್ ಹಾಲ್ ಮಲ್ಲಿಕನೆ ಬರೆಪಿನ್ ಮಮ್ಮಿನ ಉದಾಹರಣೆ ಬರೆ ಒಂದು ಲಾಲ್ ಕಾಪುಗ ಪೊಪ್ಪುಣ ಎಸ್ ಅಂದೇ ಅಂದು ನಿಜ ಕೊನೊಂಡು ಅದ ಅವನು ಉಂತಾವ್ ಜಲೀನಿ ಬರೆ ಪುನಃ ಎನ್ನವು ಹ್ಯಾಪಿ ಆಂಡೆ. ಹ್ಯಾಪಿ. ಖುಷಿ ಆಂಡೆ. ಯಸ್. ಹೂವಿನ ಲೆತ್ತೊಂಬತ್ತೀರ್ತ ತಾತ ಬೀಚಿಗೆ ಪೋಯನಾ ಒಣ್ಣಗ ಪೋಯರ ಮನಸ್ಸಿಜ್ಜಿ ನನಲ್ಲ ದಾದೊಂಡು ಬೀಚ್ ಈತೇತೆ ಮಗ. ಮೀನುಗಳು. ಅಂಡ್ ಗೈ ಸ್ವಲ್ಪ ಗಾಳ ಪಾಡೊಂದುಲ್ಲೇರು ನಮಕ್ ತೋಜುಂಡ ಇಜ್ಜ ಗೊತ್ತುಜಿ, ಬಟ್ ತೋಷ್ಪದ ಇಗ್ಲಿ ಗಾಳ ಪಾಡ. ಅಲೆ ಊಲು ನಿಮ್ಮೂಲು ಮೇರು ತೋಜುಂಡೆ ನೆ ಮೇರ್ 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 ಎನ್ನ ನೆ ಮೇರ್ ಗಾಳ ಪಾಡೋ ಒಂದುಲ್ಲೇರು. ಗೈಸ್ವರ ದೂರಡ್ದು ವ್ಯೂ ತುಲೆ, ಬೀಚ್ ಹೆಚ್ಚು ತೋಜೊಂದುಂಡುಂದು. ಏರ್ ಪಿದಡ್ಲಲ ಎಂಕ್ಲ ಭೂವಿ ಪಿದಡ್ಲಕ ತೋಜಿ ರೋಡ್ ಫುಲ್ ಗ್ರೀನರಿ ಗ್ರೀನರಿ ಆದ್ ಶೋಕ್ ಉಂಡು ತುಲೆ. ನನಲ ಅವಲೇ ಉಲ್ಲೇರಪ್ಪು ತೋಜುವೆರಾ? ಪಿದಡ್ನ ತೋಜಿ ಯಾನ್ ಮಾತ್ರ ಒಂಜಿ ಬತ್ತದ ಮುಲ್ಪ ಬಿತ್ತು ಕುಲೊಂದೆ ದಯಪಂಡ ಇಂಕ್ ಬಚ್ಚಿ ಎಗಡ್ಲ ಅಲ್ಪ ತೋಟಲಡೆಲ್ಲ ಪೋಯಿನತೆ ಅಲ್ಪಲ ಒಂಚೂರು ಅಂಚಿ ಪೂರ ಬಚ್ಚಿಡು. ಸೊ ಅಕುಲು ಅವಲೇ ಉಲ್ಲೇರು ಇತ್ತು ಬರ್ಪುಲಕ ನಲ್ಲ ತೋಜಿ ಇತ್ತ ಬರ್ಪೆರ್ ನಿಂಗೆ ಗೊತ್ತುಜಿ ಯಾನ್ ಅಂಚೆ ಇತ್ತು ಶೋಕು ಒಂಜೆ ಪಾಪ ಪೊಪ್ಪಲ ಬಿರೋಡು ಬಾತ ಓದಿಲ್ಲೇರು ಅಕ್ಲೆ ತೂಲೆ ಕತ್ತಲೆ ಒಂದು ಬತ್ತುಂಡು. ಇಂತೊಂದು ಏತಂತ 5 ಓ ಕ್ಲಾಕ್ ಒಂದು ಬರ್ತದೆ, 5, ಸಾರಿ, 6 ಓ ಕ್ಲಾಕ್ ಒಂದು ಬರ್ತದೆ, 5:40 ಅದು. ಸೊ ಒಂಚೂರು ಚಂಡಿ ಆತ ಅಲ್ಲ ಅಪ್ಪು ಅಲ್ಪ ಅರ್ಧ ಬಸ್ ಮುಗಿನ ಮುಗಿನ ಡ್ರೆಸ್ ಚಂಡಿ ಆತಿತ್ತು, ಮಮ್ಮಿನ ಡ್ರೆಸ್ ಅಕ್ಕನ ಪ್ಯಾಂಟ್ ಪೂರ ಚಂಡಿ ಆಂಟು. ಸೊ ಅಂದೆ ಏನ ಕಿನ್ನಿ ನಲ್ತೊಂದಿಲ್ಲ ನಾವು ಎಕಡ್ ದಿಂಚ ಏನ್ ಬರ್ಪುಜಿ ಬರ್ಪುಜಿ ಇಂದು ಕಿನ್ನಿ ಬೊಬ್ಬೆ ಬಡೊಂದಿತ್ತೇರು. ಈತ ನಲ್ತೊಂದುಲ್ಲೇರು ಯಾನ್ ಪೊಬ್ಬೆ ಇತ್ತು ಒಂಚೂರು ಕತ್ತಲಡತೆ ಕಡೆಂಕ್ ದೊಂಬುಗುಂಡತ್ತೆ ಒಂಚೂರು ತುಯರ್ಲ ಒಂದಿಜ್ಜಾಂಡ್ ವೀಡಿಯೋ ಪೂರ. ಸೊ ಐಕ್ ಬೋಡಾದ್ ಯಾನ್ ಒಂದು ಮನಿ ಪಂದೆ ಕುಲಿನ ಒಂಚೂರು ತಾರೆ ಬೇನ ಇಲ್ಲಕ ಪೂರ ಒಂದಿತ್ತು. ಸೊ ಇಂದೆ ಏನೇನು ಕುಲಿ ಕಿನ್ನಿ ಅಮ್ಮ ನೀವತ್ತಿಡು ನೀವತ್ತಿಡು ಡಾನ್ಸ್ ಅವನು. ಏಯ್ ರಾಶಿ ಬೈಪುನೆ ಓಕೆ ಅಲ್ಪ ಅಮ್ಮನಡೆ ಅವಲೇ ಉಂಟುನೆಗೆ ಮಗ ಇರು ಬಲೀಪುನೇನ. ಹೈ ಬೀಚಿಗೆ ಬನ್ನಗುಂಡ ದೇಪಲ್ಲ ಬಯ್ಯ ಬರೋಡು ಈ ಮಧ್ಯಾಹ್ನ ಪೂರ ಬರ್ರಲ್ಲಿ ಸೊಕೇ ಪೋಡು ದೊಂಬು. ಸೊ ಐಕ್ ಮಧ್ಯಾಹ್ನ ಬೊಕ್ಕ ಬರೋಡು ನಾನು ಪಿದಾಡ್ಗನ ಬಾಬಾ ಪಿದಾಡ್ಗನೆ ಬರ್ರೆಕ್ಕೆ ಏನೊಂದಿಜ್ಜಲ್ ಮೊಲೆ ಹೋಯ್ತೊಂದು ಪೋಪು ನಾನು. ಮಮ್ಮಿ ಪೋಯಾ? ಮಮ್ಮಿನ ಸೀರೆ ಚಂಡಿ ಮಮ್ಮಿ ಪೋಯಾ? ಕಡೆ ಚೀವು ಕುಕ್ಕೆಲ್ಲಿ ಜಪ್ಪರೆಗೆ ಏನೊಂದಿಜ್ಜಾಂಡ್ ಇತ್ತ ಬರ್ರೆಗೆ ಏನೊಂದಿಜ್ಜಲ್ಲ ಎಂಕ್ಲ ಶಿವು ಅಂದೆ ಏನ ಪೊಪ್ಪಂದುಲ್ಲೆಗೆ ಲೆತ್ತೊಂದುಲ್ಲೆ ಪಿರಬಲೆ ಪಿರಬಲೆ ಪಿರಬಲೆ. I like this love. ಆ ಕಲ್ಪನೆ ಉಂಟು ಏನು ಸೆಲ್ಫಿ ತೆಪ್ಪ ಹೂವಿಂಚುಂಟು ಪಾಪ ಅಂಚೋಲೆ. ಮುಲ್ಪರ್ದು ತೂಲೆ ಅವರ ಬೀಚ್ ಫುಲ್ ತೋಚ್ಕೊಂಡೆ ತೋಜುಂಡ ಬೀಚ್ ತೋಜುಂಡೆ. ಏನ ಅಮ್ಮೇರ್ ಬೇಡಂದುಲೇರು ಬಲೆ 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 ಇತ್ತು ಬರ್ಕ ఒక వంత ಪಟ್ಟಾಣಗ ಅಲ್ಪರ್ದು ವಿಸಿಲ್ ಬೂರುಂಡು ಬಲೆ ಬಿತ್ತು ಬಲೆ. ಓಕೆ ಮಮ್ಮಿ ಪಿದಾಡ್ಗಾನ. ಮಮ್ಮಿ ಪಿದಾಡ್ಗಾನ. ಏಕ ಸೆರೆನ. ಎಕ್ಕದಿಂಚ ನೀರಿಡು ಮುರ್ಕೊಂದುಲ್ಲಲ್ ಕೊಕೊಂದುಲ್ಲಲ್. ಎಂಚಿನ ನೀರಿಜ್ಜಿ ಮಗ ಬೀಚಿಡು? ಸೆರೆ ಇಜ್ಜಿ ಬಂದಿನೆಗೆ ನೀರಿಜ್ಜಾನಿಗೆ ಬೀಚಿಡು. ಈ ಬೀಚಿಡು ಈ ನಮ್ನೆ ನೀರು ತೋಜುಂಡು ಮಲೆಗೆ ನೀರಿಜ್ಜಿ ಬಂಡ. ಬೀಚ್ ತಿರುಗದಾಣ ಪಿದಾಡ್ನು ಇಂದೆ ಪೋಯತಯ ಪೋಯತ. ಆ? ಅಲ್ಲಿ ತಿಂಡಿಗೆ ಪೋಯಲ್ಲ ನಾನು ಇದಾಡ್ ನೀನೆ ಕತ್ತಲ. ನಾನು ಅಲ್ಪೊಂಜಿ ಪಾದೆ ಉಂಡು ಅಲ್ಲೆಗಡೆ ಪೋಡಿಗೆ ಭುವಿಗ್ ದೂರ ಮಗ. ಅಟ್ಟ ಹೋಗುಗೆ. ದೂರಪ್ಪ. ಮಿತ್ತಿಗೆ. ಅಟ್ಟ ಮಿತ್ತು ಪೋಪು. ನಾನು ಅಲ್ಪೊಂಜಿ ಪಾದೆ ಉಂಡು ಅದೇ ಅಡೆ ಪೋಡಿಗೆ ಭುವಿಗ್. ಸೊ ಅಡೆ ಪೋದು ಪೋಯಿ ಇಂದೆ ಮುಲ್ಪ ಪಾದೆ ತೋಜೊಂದುಂಡತೆ. ಆ ಪಾದೆದಡೆ ಪೋಡಿಗೆ ಮುಲಿ ನಮ್ಮ ಭುವಿಯಕ್ಕಾಗ ಒಂದೇ ಮುಲ್ಪರ್ದು ಮಿತ್ತು ಮಿತರ ಒಂದು ಪೋಡು ಅಲ್ಪ. ಕೊನೆಗೆ ಉಂಟು ಒಂದು ಜಾಸ್ತಿ ಯಾನ್ ಬರ್ತೇನೆ. ಯಾರು? ಪೊಯ್ ಬುಕ್ಕೆಲ್ದಿ ಕೈ ಬತ್ತೊಂದು ಪೋಂದುಲ್ಲಲ್ಲ ಪೋಯ್ಯ. ಊರು ಊರು ಒಟ್ಟಿಗೆ ಬರುವ. ಮಕ್ಳೆಂತುಲಿ ಮಿತ್ತಡ್ದು ಬೀಚ್. ಅವು ಜಾಸ್ತಿ. ಅಲ್ಪ ಮಿತ್ತಡು ಟೆಂಪಲ್ ದೇವಸ್ಥಾನ. ಬೋಟು ಮಾಡಿ. ಮಿತ್ತಡ್ದು ಬೀಚದ ವ್ಯೂ ಅಂತೂ ಸೂಪರ್ ಇದೆ. ನಾನು ಪೋಯ್ ತಿರ್ಜಾತ ನಮಕ್ ಲೇಟ್ ಲಾಂಡ್. ಸೊ ಪೋಯ್ ಇಲ್ಲ ಮಕ್ಳೇನು ಬುಡ್ನ ಮಕ್ಳೆ ಬರ್ರ ಮನಸ್ಲು ಪುಜ್. ದಾದ ಗೊತ್ತುಂಡೆ? ಸ್ಟಾರ್ಟ್ ಮಾಡ್ದೆ ನಾಲ್ಗಡೆ ಪೋದು ಉಂಟಿನಿ ಸುಮ್ಮನೆ ಪೋಯಿ ಪೋಯಿ. ಅದೇ ಪಾಪ ಏನ ಮಮ್ಮಿನ ತುಲೆ ಮಮ್ಮಿಗೆ ಬರ್ರೆ ಮನಸ್ಸಿಜ್ಜ ಅದು ಪೋಡು. ಮಮ್ಮಿ ಪನ್ಪುನು ಮಾತೆರ್ಲ ಇತ್ತೆ ಬರೋದುಲ್ಲೇರು ಮನ್ಪುಂದುಲೇರು ಬಿರೋಡ್ಗಳೊಂದು ಮಾತೆರ್ಲ ಇತ್ತೆ ಬರೋದುಲ್ಲೇರಿಗೆ. ಪಪ್ಪ ಮಾತ್ರ ಒತ್ತಾಯ ಮಂತೇರಿಗೆ ಪೋಯಿ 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 ಬಂದು ಅಪ್ಪಣ ಕುಲ್ಲುಗಾಯಿ ಮಮ್ಮಿ. ಓಯ್ ನೇ ಕಿನ್ನಿ ಅಕ್ಕ ಐಸ್ ಕ್ರೀಮ್ ತಿನ್ಪುನು. ಕಿನ್ನಿ ದಾತೆವು ಐಸ್ ಕ್ರೀಮ್ ಎಂಕಿಜ್ಜೆ ಅಲ್ಲೇ ಅಜ್ಜೇರು ತರೆ ಬರ್ಚು ನಿತ್ತೆ ಬೈಯಡು ಮೇರೆ ನೇರ್ ತೂಯರ ನಾನು ಇತ್ತೆ. ಎರಂಜಿ ಬಕ್ಕನೆ ಅಕ್ಕ ಪೋಯಿ ಬೀಚ್ ಪೋಯಿ. ಹೊರಡುವ ಹೊರಡುವ ಸಾದಿ ಗೊತ್ತುನತೆ. ಮತ್ತೆ ಸಾಧ್ಯ ಆಯ್ತಾ? ಮತ್ತೆ ಸಾಧ್ಯ. ಮಮ್ಮಿ. ಅಲೇ ಗೋಪಿನ ಬೊಡ್ಚಿಗೆ ಅಡು ಪೋಯಿಗೆ. ಓದೇಗೆ ಕೂಡ. ಸಿಯಾ. ಬುಡ್ನ ಇನಿ ಮೂಲೆ ಕುಲ್ವೇರ ಅಂದ ಕುಲ್. ಅಲೇ. ಹ್ಮ್. ಬೊಡ್ಚಿಗೆ ಗೋಪಿನ. ಬಚ್ಚಾ. ಶಿಯ ದೂರ ಪೋಯ್ ಮಗ ದೂರ ಪೋಯ್ ಇಲ್ಲ ಪೋಯ್ ಬೀಚಿಗೆ ಬೀಚಿಗೆ ಇಲ್ಲಕ್ ಪೋಯೆ ಅತ್ತೆ ಇರ ಸಾದಿ ಗೊತ್ತುನತೆ ನನ್ನ ಪೋಯರ ಓಯ್. ನಾನು ಗೊತ್ತಾಗ್ಬೋದು ನಾನು ಸೇ ಜಾತ್ರೆ ಬರ್ತಾಡೆ ಸ್ವಾಮಿ. ಚಕ್ಕೆ. ಅಯ್ಯರು ಹೋಗ್ರೆ. ಹೌದು ಕಡ್ಲಿ ಹೋಟೆಲ್ ಓಲಿಯಾ? Green park hotel ಓಲಿಯಾ? ಅದು ಗಿರಿ ಬಾರ್ ಫೋಟೋ ಇದಿರು. ಈತ ಪೋನ ಏನ್ ಬಡಿನ ತೋಷ್ ಪೋಯ್ರಿ. Green park hotel ಗೊತ್ತಿಜಾ? ಬೇರೆ ಎನ್ನ ಸತ್ಯ ಬನ್ಪೆ. ಕೊಚ್ಚಿನ ಪೋದಿತ್ತ. ಅವು ಕೊಚ್ಚಿನ್ ಹೆಂಗ್ ಬೇಕಾದ್ರೆ ಹೆಂಗ್ ಗೊತ್ತುಂಡು ಕೊಚ್ಚಿನ್ ಬೇಕಾದಲ್ ಪತ್ತಿ ಎನ್ನ ಅಮ್ಮೇರುಂಡತಿ ಸತ್ಯ ಬನ್ಪೆ ಈ ತೋರ್ಸೋಡ್ದು ದಾದ ಡ್ರೈವರ್ ನಿಂಗ ಗೊತ್ತುಜಿ. ಕೊಚ್ಚಿನ ಸತ್ಯ. ಬೇಕಾದ್ರೆ ಬರ್ತಾ. ದಾದ ಡ್ರೈವರ್ ಮೇರೆಗ್ ಕೆಲವೊಂಜಿ ರೂಟ್ಲ ಗೊತ್ತು ಪುಜ್ಜಿ ಮುಲ್ಪದ ನಮ್ಮ ಕುಡ್ಲದ. ದೊಡ್ಡ ಗಾಡಿ ಮಾಡ್ಕೊಂಡು ನಾನು ಇಂಚ ಪೋಯಿ ಪೋನಾಗ ಯಾಕಡೆ ಬರ್ತಾಳೆ ಬೀದಿಗೆ ಪೋದು. ಆ, ದೂರ ದೂರದ ರೂಟ್ ಬೇರೆ ಗೊತ್ತುಂಡು ಮಾತ್ರ ನಮ್ಮ ಕುಡ್ಲದಲ್ಲ ಇದೆ ರೂಟ್ ರೂಟ್ ಗೊತ್ತುಂಡು. ಓ ಅಲ್ಪ ಅಲ್ಪ ಉಂಡೊಂದು ಗೊತ್ತು ಜೊತೆ ಮಮ್ಮಿ ದೇವರಿ ಒಂಚ ರೂಟ್ ಇಂದು ಪೋಪುನ್ ಬೀರಿಯಾದ. ಎಸ್ ನನ್ನ ದೂರ ಬಾಯರೆ ಕದ್ರಿ ವರ್ಗ ಬಾಯ. ಕಟ್ಲು ಬಾರ್ಕ ಪೋನಾಗ ಟೆನ್ಷನ್ ಉಂಟು. ಆರು ರೆಡಿ ಉಲ್ಲೇರು ಬಾಯರೆ. ಒಬ್ಬರ ಪೋಯಿ. ಪೋಪುನ ಪೋಯಿಗೆ ಆರು ರೆಡಿ ಉಲ್ಲೇರು ಬಾಯರೆ ಬಿಂದಾಸ್. Park ಪೋಯ ಭುವಿ ಆ. ಅವ್ನು ಏತಂಡಿ ಬಂದಿಯಾ? ಬೊಡ್ಚೆ ಕದ್ರಿ ಪಾರ್ಕ್ ರೂಟ್ ಅದು ಪೋಯಿ ಪೋಪ ಗ್ರೀನ್ ಪಾರ್ಕ್ ತೋರ್ಸ್ಪಾವೆ. ಬಂದು ಬೊಗ್ಗುರು ಪೋಯಿ. ಆ. ಹಾ, ಇಲ್ಲ ಕೋಟ ಮುಂದಸ ತಿನಿ ಪಾರ್ಕ್ ಪೋಪುಲ ಪೋಯಿ ನಿಖಿಲಿ ಬರ್ತೀನಿ ಪಾರ್ಕ್ ಇಲ್ಲಿ. ಬೊಕ್ಕ ಈರ್ದದನ್ ಪರ್ ಬಾಯ್ತು ಪರಂಕ್ಲ. ಯಾರು ಬುಜ್ಜಿ ಕೋಲ ತಿಂದು ಜಾಸ್ತ. ಶೇ ಪಾಪ ಬೀಚ್ ಅಂತೂ ಮೊಕ್ಲೆಗ್ ಜಾಲಿ ಅಂಡ್ ಎಂಕ್ಲ ಜಾಲಿ ಅಂಡ್ ಇಜ್ಜಿಂದ ಇಜ್ಜಿ but bore and and ನನ್ನ ನಮ್ಮ ಇಂಚ ಪೂರ ಬಣ್ಣ ಒಂಜಿ ನಾಲ್ ಐದು ಸಾವಿರ ಇಲ್ಲ ರೂಪಾಯಿ ಬಿದಡ್ಡು ಬೋಡು. ಯಾನ್ ಅವೇ ವ್ಲಾಗ್ ದೊಟ್ಟಿಗೆ ಯಾನ್ ವ್ಲಾಗ್ ಆಕ್ಚುಲಿ ಮೆಲ್ಲ ಪಾತಿರ್ಲೆ ದಾದೆ ಯೂಟ್ಯೂಬ್ ಏನ್ ನಮ್ಮ ಮಮ್ಮಿ ಉಂಡತ್ತೆ ಎಂಕ್ಲೊಂಜಿ ರೀಲ್ಸ್ ಪಾಡ್ದ ಅವೇನು ಏಕಾರ್ದಿಂಚ ತೂವೊಂದುಲ್ಲೇರು ಇಂದೆ ಕೇನುಡ ಎಂಕೆ ಅವು ಸಾಂಗ್ ಕೇಂದ್ಗೆ ಇಂಕೆ ಬೋರ ಒಂದುಂಡು ಯೂಟ್ಯೂಬ್ ಯಾವ ಯೂಟ್ಯೂಬ್ ಯಾವ ಗೆರೆ. ಅಂಡ್ ಗೈಸ್ ಆದ ಗೊತ್ತುಂಡೆ ಯಾನ್ ಸೀರಿಯಸ್ಲಿ ಪನೋಡಾಂಡ ಅಂದು ದಾನೆ ಇಂಚ ಡಲ್ಲಾಪಿನ ಸೀರಿಯಸ್ಲಿ ಪನೋಡಾಂಡ ಯಾನ್ ಬೀಚ್ ಪೋಪುನ ವ್ಲಾಗ್ ಮಲ್ಪ್ಲೇಟೆ ಇಜ್ಜಾಂಡ್ ಯಾನ್ ಸೀದಾ ಬೀಚ್ ಪೋಪುನ ನಮ್ಮ ಬರ್ಪುನು ನೆನೆದಿತ್ತೆ ಈ ನಮ್ಮೇರ್ನ ರೂಟ್ ತತ್ತಿನೊಂದು ತುದುಂಡದೆ ಎಂಕಾಂಡ ಅಮ್ಮೇರ ಒಂಜಿ ಪ್ಯಾಚ್ ಆಗಿ ತೋಷ್ಪಾಗಾರ್ದು ನಿಕ್ಲಿಗ್ಲಾ ಅಮ್ಮೇರ ಅತ್ತಿ ಅಜ್ಜೇರಿಯಾ. ಇಳಿಕ ಬರ್ಚಾ? ಅಜ್ಜೇರ್ ಬನ್ನ. ಇಳಿಕ ಇಳಿಯಕ್ಕೆ ಕಜೆ ಬಾರ್ಕಿಗೆ. ಇರೇಗ ದಾದಾ ಪುಣ್ಯ ಪಪ್ಪ ಆ. ಗೊಬ್ಬರ ಗೊಬ್ಬರ ಒಂಜಿ ಯಾಪಲ ಗೊಬ್ಬರ. ಗೊಬ್ಬರ ಇಂಚಿಂದ ಅಜ್ಜೇರ್ ಏರೆಗಾಲಲ್ಲಿ ತಿಕ್ಕುವೆರಾ? ಯಾಪಲ ಗೊಬ್ಬರ ಇನ್ನೊಂದು ಗೊಬ್ಬರ ಗೊಬ್ಬರ. ಮೋನ ಐತಾರ ಬೋತರ ಅಕುಲ್ ಕದ್ರಿ ಬರ್ತದೆ ಆಲ್ ಆ. ಕಿನ್ನಿ ಕದ್ರಿ ಪಾರ್ಕ್ ಪೋಯೆ ಬೊಚ್ಚಿಗೆ ಅಲ್ಲಿ ಬಾಬಾಗೆ ಇಂಟ್ರೆಸ್ಟ್ ಇಚ್ಚಿತ್ತೆ. ಅದೇ. ಗೊಬ್ಬರ ಪೋಯೆ ಗೊಬ್ಬರ ಬೊಚ್ಚಿ ಓಲ ಬೊಚ್ಚಿ. ಅರೆ ಪೂರ ಎತ್ತನ ಕೂಡ. ನಾನಾ ನಾನಾ ಈಗ ಈ ವ್ಲಾಗ್ ಒಂಚೂರು ಎಂಟರ್ಟೈನ್ಮೆಂಟ್ ಆದಿತ್ತು ನಮ್ಗೆ ಏನು ಇನ್ನೂ ಕೋಡ್ರಬ್ಬು. ಯಾನ್ ಪಂಡ ವ್ಲಾಗ್ ಮಲ್ಕೊಡೊಂದು ಮಲ್ಪಿನ. ಇಮ್ಮ ಕೋಡ್ರಾಜ್ ಗೊತ್ತಾ? ದಾದಾಗೆ. ಅದೇ ಕೋಡ್ರಾಜ್ ಪುಂಡಿಗೆ ಮುಡಿಸಿ. ಅಯ್ಯೋ ದೇವರೇ ಕೋರ್ದಾಜಿಗೋಸ್ಕರ ಈಗ ಶೆಡ್ಡಿಯ ಬರ್ಪು ಪೊಣ್ಣು ಎಲ್ಲ ಸ್ಕೂಲ್ ಉಂಡತೆ. ಬಾಬು ಕೂಡ ಕಜಿಪ್ಪು ಪೊನ್ನಾಗ ಜಪ್ಪುಜಿ ಕೋರ್ದ ಕಜಿಪ್ಪು ಕೋಡಿಗೆ. ನೇಯ ಮುಡಿಸೆ ಬೋದು ರಪ್ಪ ಬಿದ್ದಾನೆ ಯಾನೆ ಬಿಡುಪೆ ಐದು ಮತ್ತೆ ಟೀಚರ್ ಟೀಚರ್ ಎದುರು ಬರುವಾಗ ಬರಡೆ ಗಾಡಿ ಓಡ್ತಾನೆ ಮತ್ತೆ ನಾನು ಟೀಚರ್ನೊಟ್ಟಿಗೆ ಬರ್ಪೆ. ಅಂದ. ಹಾಂ. ಎಂಕ ಪುಣ ರೆಸ್ಟ್ ಇಜ್ಜಿ ಒಂಜಿ. ಕಾಲು ಕೊಡು. ಎಂಕ್ ರೆಸ್ಟ್ ಇಜ್ಜಿ. ಕಾಲು ಕೊಡು. ಅಂಡ್ ಗೈಸ್ ದಾದೆ ಗೊತ್ತುಂಡೆ ಒಕ್ಕಟಿ ಬರೋಣ ಯಾನ್ ಪನೊಂದಿತ್ತಾಳೆ. ಆಂಡಲ ಫೋನ್ ಒಂಚೂರು ಬಂದಿದ್ದೆ, ಪಪ್ಪ ಇದು ಈ ನನ್ನ ವ್ಲಾಗ್ ಎಂಡ್ ಮನ್ಪೆ ಒಂಚೂರು ಬಾಯಿ ಮುಚ್ಚಿಲ್ಲ ಯಾನ್ ಒಂಚೂರು ಎಂಡ್ ಮನ್ಪೆ ವ್ಲಾಗ್ ಅವೇ. ಅವ್ರು ಜಾಗಿದ್ದೆ ಮಾರ್ಗದಲ್ಲಿ. ನೇ ಒಂಚೂರು ಉಂಟುಲೇ. ಓಕೆ ಗೈಸ್ ಯಾನಿ ನಿಮ್ಮ ಮಲ್ಕೊಡೋದು ಮಲ್ತಿನ ವ್ಲಾಗ್ ಅತ್ತು ಜಸ್ಟ್ ಇಂಕೊಂಜಿ ನಮ್ಮೇರ್ನ ಪಚ್ಚಿ ತಿನ್ಪುರ ನಿಕ್ಲೆ ತೋಷ್ಪಾಗಂದು ಯಾನ್ ಮಲ್ತೀನಿ. ಸೊ ಇನಿ ಒಂದು ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಇನಿತ ಅಂತ ಬರ್ಬೋದು ಈ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಅದು ಯಾನ್ ಎನ್ನುವೆ and next vlog ನಮ್ಮ ತಿಕ್ಕಗ ಆ್ಯಂಡ್ ನಿಕ್ಲೆನ ಚಾನಲ್ ಇತ್ತಿನ ಪೂರಾ ವೀಡಿಯೋಸ್ ತೂವೊಂದುಲ್ಲಾರ ದಾಂಡ ಒಂದು ಲೈಕ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನ ಚಾನೆಲ್ಗೆ ಮಿಸ್ ಮಲ್ಪೊಚ್ಚಿ ಸಬ್ಸ್ಕ್ರೈಬ್ ಮನ್ಪರೆ please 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 subscribe ಮನ್ಪ್ಲೆ ಅಂಚನೆ ಕಮೆಂಟ್ಸ್ ಪಾಡೊಂದು ಪ್ಲೇ ನಿಕ್ಲ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಪೂರಾ ಶೇರ್ ಮಲ್ಪ್ಲೆ. Okay so next next vlog ತಿಕ್ಕಗಪ್ಪ ನಂದು. ಟಾಟಾ bye see ya take care.